ಆಟಿ ಬೆಲಕೈ ನಂಜಿ ಜೋರುಗೆ ಗಾಡಿ ಬರ್ಸಗು ಇಲ್ಲ ತೋರುಗೆ ಹಿರಿಯಾಕುಲು ಪಂತಿನ ಈ ಗಾದೆದ ಪ್ರಕಾರ ಆಟಿ ತಿಂಗೊಳ್ದ ಪೆಲಕೈಡ್ ನಂಜಿ ಜಾಸ್ತಿಗೆ ಅಂಚನೆ ಆಟಿ ತಿಂಗೊಳ್ಡು ಬರ್ಪಿನ ಗಾಳಿ ಬರ್ಸಗು ಇಲ್ಲೇ ತೋರುಗೆ ಆತಿ ಜೋರುದ ಗಾಳಿ ದಿಂಚಿನ ಬಸ್ ಆದಿಕೊಂಡು ಪಂಪಿನವು ಈ ಪಾತೆರದ ಅರ್ಥ. ಆಟಿದ ಅಮಾಸೆ ದಾನಿದ ಪಾಲಿದ ಕೆತ್ತಿದ ಕಷಾಯ ಅವು ಶ್ರೇಷ್ಠವಾಯಿನ ಪುಲ್ಯ ಕಾಂಡೆ ಇಲ್ಲದ ಯಜಮಾನೆ ಪಾಲಿದ ಮರತ ಕೆತ್ತೇನು ಕಲ್ಲಡೆ ಕೆತ್ತದು ಕನತದು ಅವನು ಶೋಕುಡು ಗುದ್ದುದು ಐತ ರಸನು ದೆತ್ತದು ಐಕ ಕೊದ್ಯುನ ಬೊಲ್ಲು ಕಲ್ಲದ ಗೆಂಡದ ನೆಸಲನ್ನು ಪಾರ್ದು ಐನು ಕಷಾಯ ಮಲ್ತದು ಪರ್ಪಿನಂಚಿನ ದಿನ ಒಂದು ಒಂತೆ ಉಷ್ಣ ಆಯ್ನಿರ್ದಾತ್ರ ನೆಕ್ ಸಂಪು ಮಲ್ಪೆರೆ ಬೋಡಾದು ಮೆತ್ತದ ಗಂಜಿ ಮಲ್ತದು ತಿನ್ಪಿನಿ ಪಾಲೆದ ಕೆತ್ತದ ಕಷಾಯ ಪರ್ಂಡ ವರ್ಷ ಇಡೀ ಸೀಕ್ ಸಂಕಡ ಬರ್ಪುಜಿ ಪಂಪಿನವು ಹಿರಿಯಾಕ್ಲೆನ ನಂಬಿಕೆ. ಹೊಸತ್ತು ಮದಿಮೆ ಆಯಿನ ಮದಿಮಲೆನು ಕಂಡನಿ ಇಲ್ಲಾರ್ದು ಅಪ್ಪ ಇಲ್ಲಡೆ ಆಟಿ ಕೊಲ್ಲರೆಲ್ಲೆ ತುಂಡು ಬರ್ಪಿನ ಕ್ರಮಲ ಉಂಡು. ಆಟಿ ತಿಂಗುಳ್ಳು ತುಳುನಾಡು ಆಟಿ ಕಲೆಂಜೆ ಒಂದು ವಿಶೇಷವಾಯಿನವು ಕೈತೊಂಜಿ ತತ್ರ ಪತ್ತೊಂದು ಮೇಯ್ಕ್ ತಾರದ ತಿರಿಕಟ್ಟೊಂದು ತೆಂಬರದ ಸೊರಕು ಪಜ್ಜದಿ ಒಂದು ಇಲ್ಲ ಇಲ್ಲಗ ಪೋದು ಊರುಗು ಬರ್ಪಿನ ಸೀಕ್ ಸಂಕಡನು ದೂರ ಮಲ್ತದು ಎಡ್ಡೆ ಇಚಾರಲಿನ ಕನಪೆ ಪಂಪಿನ ನಂಬುಲಿಗೆಲ ಉಂಡು. ದುಂಬದ ಕಾಲಡು ಆಟಿ ತಿಂಗಳು ಬಾರಿ ಕಷ್ಟದ ತಿಂಗಳು ಪಂದು ಪನ್ನೊಂದಿತ್ತೆರಾಂಡಲ ಪಸಂದ್ರಡು ತಿಕ್ಕೊಂದಿತ್ತಿನ ನಾನಾ ಬಗೆತ ತೆನಸದ ವಸ್ತುಲು ಬೆತೆ ಒವ್ವೆ ತಿಂಗಳುಡಲ ತಿಕ್ಕೊಂದಿತ್ತೀನಿ ಕಮ್ಮಿಂದೆ ಪನೊಲಿ ಇಂಚ ನಮ್ಮ ಈ ಪೊಲ್ಲ ತುಳುನಾಡಿದ ಸಂಸ್ಕೃತಿ ಆಚಾರ ವಿಚಾರಲಿನ ನನ್ನ ದುಂಬದಕ್ಲೆಗ್ ತೆರಿಪಾದ ಉರಿಪಾಗ.